ಮೋಕೆದ ಇಷ್ಟ ಮಾತ್ರ ನಕ್ಲಿಗೆ ಪ್ರೀತಿದ ನಮಸ್ಕಾರ. ಒಂದಲೇ ಪ್ರವಾರ ಪಾಡ್ಕಾಸ್ಟ್ ಯೂಟ್ಯೂಬ್ ಚಾನಲ್ ಅರ್ಪಣೆ ಮನ್ಪುನಂಚಿನ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಪರತಿರಿಕ್ ನಿಕ್ಲಿಗೆ ಮಾತ್ರೆಗಳ ಮೋಕೆಡಿ ಎದ್ಕೊಂಡೊಂದಿಲ್ಲ ನಮ್ಮ ಅಯ್ಯಪ್ಪನ ಮಂದಿರ ನಮ್ಮ ವಸ್ತು ಕೊಟ್ಟು ಒಂದು ಬೈದ ಆಂಡ ಅಯ್ಯಪ್ಪನ ದೇವಸ್ಥಾನ ವಿರಳ ಕ್ಷೇತ್ರ ಒಪ್ಪಣಿ ನಮ್ಮ ಕರಾವಳಿ ಬಾಗಾಡು ಅಂಚಿತ್ತಿನ ಒಂಜಿ ಬಾರಿ ಪುಣ್ಯದ ಕ್ಷೇತ್ರ ಪಂಡಲ ತಪ್ಪ ಒಂದು ನಮ್ಮ ಇನಿ ಉಳ್ಳಾಲ ತಾಲೂಕುದ ದೇರ್ಲಕಟ್ಟೆದ ಅಯ್ಯಪ್ಪ ದೇವಸ್ಥಾನದ ಉಲ್ಲ ಬಲೆ ಈ ಕ್ಷೇತ್ರದ ಬಗ್ಗೆ ಒಂದು ಜಾತ ತೆರೆಯೊಂದು ಬರ್ಕ ಖಂಡಿತವಾದ್ಲ ಬಾರಿ ಕಾರಣಿಕ ಕ್ಷೇತ್ರ ಪಂಡಲ ತಪ್ಪ ಒಂದು ಈ ಉಳ್ಳಾಲ ತಾಲೂಕುದ ಅಯ್ಯಪ್ಪ ದೇವಸ್ಥಾನದ ನಡೆಟ್ ನಮ್ಮ ಉಲ್ಲ ಅಂಚಾದ ಪುನಗ ದೇವಸ್ಥಾನಗ ಆ ದೇವೇರನ ಮುಟ್ಟಾಡುವಂಥದ್ದು ಏರು ನಮ್ಮ ಆ ಪ್ರಾರ್ಥನೆ ಅರ್ನ ಕೆಬಿಕು ಬಣ್ಪೇರಿಂದ ಬಣ್ಣಗ ಆ ಪೂಜಾ ಮುಖೇನ ಆದಪ್ಪು ಬಕ್ಕೊಂಜಿ ವಿಧಿವಿಧಾನ ಆದಪ್ಪು ಪೂಜ್ಯ ಭಟ್ರನ ಕೊಲಿಗೆ ಚಿತ್ತಿನ ಈ ಕ್ಷೇತ್ರದ ಪ್ರಧಾನ ಅರ್ಚಕರ ಗೌರವಾನ್ವಿತ ಲಕ್ಷ್ಮೀಶ ಬೈಪಾಡಿತಯ ನಮ್ಮೊಟ್ಟಿಗೆಳ್ಳೇರಿ ಬಲೆ ಒಂಜಾತು ವಿಚಾರನ ತೆರೆಯೊಂದು ವರ್ಗ. ಪೂಜ್ಯರೇ ನಮಸ್ಕಾರ. ಕ್ಷೇತ್ರದ ಪ್ರಧಾನ ಅರ್ಚಕೇರಿಯರಿ ಬಾರಿ ಕಾರಣಿಕ ಕ್ಷೇತ್ರ ಈ ಮರ್ಗಿಲ್ಡ್ ಅಯ್ಯಪ್ಪನ ಮಾತಾ ಕೊಡ್ಲ ನಮ್ಮ ಮಂದಿರಲಂತೂ ಒಂದು ಬೈದ ಆ ದೇವಸ್ಥಾನ ಮಸ್ತ್ ವಿರಳ ಮೂಲಾತೆ ಮಲ್ಲ ರೂಪಾಡು ಅಯ್ಯಪ್ಪ ದೇವರು ಕುಲ್ದೇರಿ ಈ ರೈತ ಸೇವೆನ ಮತ್ತೊಂದಲ್ಲ ಬಾರಿ ನಿಷ್ಠೆ ಅಂಚಾದ ಪುನಗ ಈ ಕ್ಷೇತ್ರದ ದೇವರು ಪ್ರಧಾನವಾದ ಅಯ್ಯಪ್ಪ ದೇವರು ಅಂಚಿನ ಪರಿವಾರ ಶಕ್ತಿಲು ಏರು ಮಾತಾ ಉಳ್ಳೇರು ತೆರಿಪ ಸ್ವಾಮಿ ಶ್ರೀಮಯ್ಯಪ್ಪ ಅವಳು ವಿಶೇಷವಾದ ಭಗವಂತನ ಈ ಪುಣ್ಯಕ್ಷೇತ್ರ ಈ ದೇವಸ್ಥಾನ ಆತು ಬರ್ಪಿ ವರ್ಷ 25 ವರ್ಷ ಆಪುಂಡು ಅದು ಪೂರ್ಣ ಪ್ರಮಾಣ ದೇವಸ್ಥಾನ ಆತು ಎರಡು ತುಂಬು 25 ವರ್ಷ ಮುಟ್ಟ ಸ್ವಾಮಿ ನಕಲು ಗುರುಸ್ವಾಮಿ ನಕ್ಕ ಒಂದು ವಿಶ್ವ ಕಾರ್ಯ ಪಲಿಕೊಂದುಳ್ಳಾರು ಅವರ ನೇತೃತ್ವಡು ಊರದಲ್ಲಿ ಮಾತೆ ಸೇರುಂತು ಅಯ್ಯಪ್ಪರ ಭಜನಾ ಮಂದಿರ ಮಲ್ತೊಂದು ಆಗಲೇ ಸೇವೆ ಮಲ್ತೊಂದು ಇರ್ತಾರೆ. ಪ್ರಧಾನ ಕಾಲಕ್ರಮೇಣ ಮೂಲ ವಿಗ್ರಹವಾಡು ಅಂಚಿನ ವಿಶೇಷವಾದ ಶಿಲದ ವಿಗ್ರಹವಾದ ತೋಜಿದ ಬತ್ನ ಇರ್ತವರ ಪ್ರತಿಷ್ಠೆ ಮಲ್ತೊಂದು ಭಗವಂತ ಆರ್ಧ ಮನೆ ಪರಿಸರ ಮಾಡ್ತಾರೆ. ಆ ಪ್ರತಿಷ್ಠಾ ಶಿಲ ವಿಗ್ರಹ ಇವಕ್ಕ ಅರ್ಚಕರ ಮುಖಾಂತರ ಅವರೊಂದು ತೋಜಿ ಬತ್ನ ಇರ್ತವರ ಭಗವಂತನ ಹೆಣ್ಣು 25 ವರ್ಷ ಮುಟ್ಲ ಈ ಮುಟ್ಲ ಭಗವಂತನ ಸೇವೆ ಮತ್ತು ನೆಗಲು ಬರೋಂತಲ್ಲ ಅಂತೇನೆ ಈ ಕ್ಷೇತ್ರ ಆರಂಭಟ್ಟು ಅಯ್ಯಪ್ಪ ಸ್ವಾಮಿಗಳ ವಿಗ್ರಹ ಅಲ್ಲ ಗಣಪತಿ ಎಲ್ಲ ಸುಬ್ರಹ್ಮಣ್ಯ ದೇವರ ಪರಿವಾರ ದೇವರಿರ್ತಾರೆ. 18 ವರ್ಷದ ತುಂಬು ನಮ್ಮ ಪ್ರಶ್ನೆ ತೋನಾಗಿ ಈ ಕ್ಷೇತ್ರ ದೇವ ಸಾನ್ನಿಧ್ಯವನ್ನು ತೋಜಿದ ಬತ್ತಿನ ಇರ್ತಾವರ ಅನ್ನಪೂರ್ಣ ದೇವನ ಪ್ರತಿಷ್ಠೆ ಮಾಡ್ತಾನೆ ಪೂಜೆ ಮಾಡ್ತೊಂದುಳ್ಳ ಮುಜು ಬರ್ದ ವಿಶೇಷವಾದ ಕ್ಷೇತ್ರ ದಸರಾ ಎಲ್ಲ ಭಾರಿ ವಿಶೇಷ ಗೌಜರ ಅಂತುಂಡು ಅದನ್ನು ವರ್ಮ 7 ಪೂಜೆ ದಾನಿ ಚಂಡಿಗೋಮಲ ಹಾಪುಂಡು ಅಂತೇನೆ ಈ 2 ತಿಂಗಳತ ಈ ಸ್ವಾಮಿನ ಪರ್ವ ಕಾಲೊಟ್ಟು ಕಾಂಡದ ತ್ರಿಕಾಲ ಅಂಟ ವಿಶೇಷವಾದಂಟ ದಿನನಿತ್ಯ ಮೂಜಿ ಕೊಡ್ತ ಪೂಜೆ ತ್ರಿಕಾಲ ಪೂಜೆ ಕಾಂಡ 6 ಗಂಟೆ ಓಪನ್ ಅಂಟ 7 ಗಂಟೆ ಒಲೈ ಉಷಾ ಪೂಜೆ ಹಾಪುಂಡು ಮಧ್ಯಾಹ್ನ 11 16 ಮಧ್ಯಾಹ್ನ ಮಹಾಪೂಜೆ ಹಾಪುಂಡು ಬೇಡ 5 ಗಂಟೆ ಓಪನ್ ಅಂಟ ಆಜರ್ತಿ ನಿತ್ಯ ಪೂಜೆ 7 ಗಂಟೆ ಪೂಜೆ ಹಾಪುಂಡು ಶನಿವಾರ ಸಂಕ್ರಮದಾನಿ ವಿಶೇಷ ಭಜನೆ ಮಲ್ತೊಂದು ಭಗವಂತ 8 ಗಂಟೆಗೆ ಪೂಜೆ ಮಾಡುವ ವಿಶೇಷ ಒಂದು ಪದ್ಧತಿ. ಪ್ರತಿ ಶನಿವಾರ ಇತ್ತೆ ಪ್ರತಿ ಶನಿವಾರ ಭಜನೆ ಆಯೋಗ ಮಹಾಪೂಜೆ ಆಯೋಗ ಅನ್ನಸಂತರ್ಪಣೆ ಒಂದುಂಡು 1 ವರ್ಷದ ದುಂಬು ಜೂನ್ ಇರ್ತು ಮನ ಜೂನ್ ಹುಟ್ಟ 1 ವರ್ಷದ ದುಂಬು ಪ್ರತಿ ಶನಿವಾರ ನಮ್ಮ ರಂಗಪೂಜೆ ಮಲ್ಪನ ವಿಶೇಷ ಸೇವೆ ಆರಂಭ ಮಾಡ್ತದೆ. ಕ್ಷೇತ್ರ ಅಂತ ವಿಶೇಷ ಸೇವೆ ನಿರ್ತಾರ ಭಕ್ತರನಗ್ಲೈಕ್ ಮಾತ ಪರಿಪೂರ್ಣಾತ್ ಒಂದು ಸೇವೆ ಕೊರಂತುಳ್ಳರು ಜನೆ ಭಗವಂತ ಸೇವೆ ಪ್ರಾರ್ಥನೆ ಮಂಟ ಮಲ್ಪನ ಸೇವೆ ಇರ್ತಾರೆ. ಭಗವಂತ ಅನುಗ್ರಹ ಮಲ್ಪಿರೋದು ಭಗವಂತ ವಿಶೇಷ ಸಾನ್ನಿಧ್ಯ ತೋಜಿಸ ಬರ್ತದೆ ನನಗೆ ಅಂತೆಯೇ ಭಗವಂತನ ಪ್ರಾರ್ಥನೆ ಮಂಟ ಜೀವಂತ ಮಲ್ಪನ ಸೇವೆ ಇಡ್ತಾರೆ ಭಕ್ತಿಯರ್ನಾಗ್ಲೆಲ್ಲ ಅಂತೆಯೇ ಮಲ್ಪನ ಅರ್ಚಕರ ವರ್ಗದಾಗಲೆಲ್ಲ ಅನುಗ್ರಹ ಮಲ್ಪೋದು ಅಂಚನೆ ನಮ್ಮ ವಿಶೇಷವಾದ ಈ ಕ್ಷೇತ್ರ ಬತ್ತ ಅಂಚನೆ ಪರಿವಾರ ಮಲ್ಪನ ಅಂಚಿದ ಈ ಸಂದರ್ಭ ಒಟ್ಲ ಅನುಗ್ರಹ ಮಲ್ಪೋದು ಭಗವಂತ ನಮ್ಮ ಭಕ್ತಿ ವರ್ಗವಾದ ಅದೇ ಪ್ರಸನ್ನಗಳ ನಮ್ಮ ಪ್ರಾರ್ಥನೆ ಮಾಡ್ತಾನೆ ಬೇಕಾಯ್ತು. ಬುಕ್ಕ ಇತ್ತೆ ದೇವರಿಗೆ ತ್ರಿಕಾಲ ಪೂಜೆ ಅಂದ್ರೆ ಇರಬಂಡ ಅಂಚಾದ ಪುನಗ ಮಾತ ಶಕ್ತಿಲಿಗೆ ತ್ರಿಕಾಲ ಪೂಜೆ ಉಂಟು ಅದೇ ಈ ತ್ರಿಕಾಲ ಪೂಜೆ ಇತ್ತೆ 25 ವರ್ಷ ಆಪಿನ ಬೊಳ್ಳಿ ಪರ್ವದ ಒಂಜಿ ದೇವಸ್ಥಾನದ ನಮ್ಮ ಮಾತ ಪುಣ್ಯಗಳಿಗಡೆ ಉಲ್ಲ ಬರ್ಪಿ ವರ್ಷ ಈತ ಸಮಯದ ಅಯ್ಯಪ್ಪ ದೇವರನ ಒಂಜಿ ನಿಷ್ಠದ ಚಾಕಿರಿನ ಮಲ್ತದ ಸಾಧಾರಣ 2006 ಉಂಟು 19ನೇ ವರ್ಷ ಇತ್ತೆ ಈ ಕ್ಷೇತ್ರ ಬರ್ತದೆ 18 ವರ್ಷ ಈ ಚಿಕ್ಕ ಯೋಗ ಎಂಗ್ಲಿ ದೇವರ ಅನುಗ್ರಹ ಮಾಡ್ತೀರಿ ಬಲ್ತಿಕ ದೇವರು ಎಂಗ್ಲ ವಿಕ್ಲ ಕಮ್ಮಿ ಮಲ್ತಿದ್ದೀರಿ ಎಂಗ್ಲ ಸಂಸಾರ ಕುಟುಂಬ ಮಾತು ಒಗ್ಗಟ್ಟಾದ ಇದನ್ನೇ ಭಕ್ತಿಯನ್ನೆಲ್ಲ ವಿಶೇಷ ಸಪೋರ್ಟ್ ಬಂಟ ಭಜನಾ ಸಂಘದಾಗಲಿ ಕಮಿಟಿ ಪ್ರತಿಯೊಲ್ಲ ಬರೀ ಆತ್ಮೀಯವಾದ ಎಂಗ್ಲೊಟ್ಟು ನಡ್ತೊಂದುಳ್ಳೇರು ಅಂತ ಹೇಳ್ತಾರೆ. ಎಂಗ್ಲೆಲ್ಲ ಖುಷಿ ಜೀವ ಉಂಟು ಹೂಂಜಿ ಅಡತಾಡಿದ್ದಂಡ ಮನಪೂರ್ವಕವಾದ ದೇವ ಸೇವೆ ಮತ್ತು ಎಂಗ್ಲು ಬರುತ್ತುಳ್ಳು ಕ್ಷೇತ್ರ ಉಂಟು ಅರಣ್ಯ ನಿಷ್ಠರು ಈ ಚಾಕ್ರಿ ಮಂತ್ರಿ ಹಿಡಿದವರ ಬಾರಿ ಪೊರ್ಲುದ ಫಲನೇ ಕೊಡ್ತೀರ ಕಾರಣಿಕ ಕ್ಷೇತ್ರ ಇತ್ತೆ ಮಾತಾ ಕೋಡುಡ್ಲ ನಮ್ಮ ಆ ಧನುರ್ಮಾಸದ ಪೊರ್ತುಡು ಮಕರ ಸಂಕ್ರಾಂತಿದ ಪರ್ವಕಾಲಡೆ ಸ್ವಾಮಿ ನಕಲು ಆ ಪೋಪು ನಂಚಿನ ಒಂದು ವಿಶೇಷ ನಮ್ಮ ಪೂರ ಮರಗಿಲ್ಡ್ ಈ ಮರಗಿಲ್ಡ್ ಐತ ಮೂಲು ದಾನೆ ತಿಂಗಳು ಪೋಪು ನಂಚಿನ ಕಟ್ಟ
ಐಟದಲ್ಲ ಉಂಡೆ ಪ್ರತಿ ಸಂಕ್ರಮಣ ಅಲ್ಲ ಹೆಚ್ಚು ಸುಮಾರು ಜನ ಮಾಲೆ ಪಾಡೋದು ಹೋಗ್ತಾರೆ ಪ್ರತಿ ತಿಂಗಲ್ಲ ಇದು ಸಂಖ್ಯೆ ಬಂದ್ರೆ ಅಪ್ಪಜಿ 2 ತಿಂಗಳು ಮಾತ್ರ ವಿಶೇಷವಾದ ಸದಾ 100 ಸಂಖ್ಯೆ ಮುಟ್ಟ ಸ್ವಾಮಿಗಳ ಮಾಲೆ ಪಾಡೋದು ಸದಾ 100 ಮುಟ್ಟ ಹಾಪುಂಡು ಲಾಸ್ಟ್ ಗಾನಾಗ 2 ಬಸ್ ಜನ ಫುಲ್ ಹಾಪುಂಡು ಓಪನಕ್ಕೆ ವಿಶೇಷವಾದ ಎಲ್ಲ ಇರುತ್ತು ಆಕಳು ಆರಂಭ ಬಿಡ್ತಿ 40 ದಿವಸ ಮಂಡಲ ಬಿಡ್ತಾ ಮಲ್ತೊಂದು ಸೇವೆ ಮಲ್ತೊಂದು ಪ್ರತಿ ವರ್ಷ ಅಲ್ಲ ಬಾರಿ ಗೌಜಿಟ್ಟು ಭಗವಂತ ಸೇವೆ ಮಲ್ತೊಂದು ಇರ್ತಾವರ ಎಲ್ಲದ ದಿವಸ ನಮ್ಮ ವಿಶೇಷವಾದ ಪ್ರಾತಃ ಕಾಲೊಟ್ಟು ಪಂಚಾಮೃತ ಅಭಿಷೇಕ ತುಪ್ಪಾಭಿಷೇಕ ಬಂಡಾಭಿಷೇಕ ಮಲ್ತೊಂದು ಮಧ್ಯಾಹ್ನ ಮಹಾಪೂಜೆ ಮತ್ತು ಅನ್ನಸಂತರ ಸದ್ಯ 2 3 ಜನ ಎಲ್ಲ ಸೇರಬೇರು ಬಾರಿ ಗೌಜಿ ಹಾಕೊಂಡು ವರ್ಷ ಪ್ರತಿ ವರ್ಷ ಸೇರಬೇರು ಪ್ರತಿ ವರ್ಷ ಕೂಡ ಅಂತೆ ಜನ ಭಗವಂತ ವಿಶೇಷ ಸೇವೆ ಮಲ್ತಾಗ ಬತ್ತಿರ್ತಾರಾಗಲಿ ಮಾತಿರಾಗಲ್ಲ ಏರಾಗಲ್ಲ ಈ ಸೇವೆ ಮಲ್ತನೆ ಉಳ್ಪದಾಗ ಎಲ್ಲ ನಮ್ಮ ಮನುಷ್ಯರಾಗ ಸಮಸ್ಯೆ ಬರ್ಮ ಸಹಜ ಈಗ ಪೂರಕವಾದ ಭಗವಂತ ಅನುಗ್ರಹ ಮತ್ತು ಕೊಡುವಂತಿಲ್ಲ ಈ ಕ್ಷೇತ್ರ ಅದೇ ಈರ್ ಬಂಡರು ಪೂರ ತಿಂಗಳ ಸಂಕ್ರಾಂತಿಗೆ ಮೂಲ ಪಿದಾಡ್ ನಂಚಿನ ಸ್ವಾಮಿ ಲಗ್ನ ಮತ್ತು ಉಪ ಅವೇ ಪ್ರಕಾರವಾದ ಈ ವಿಶೇಷವಾದ ತಿಂಗಳ 100 ಜನ ಹೆಚ್ಚು ಜನ ಸ್ವಾಮಿ ನಕಲು ವ್ರತ ಅವಳ ಮಂಡಲ ವ್ರತ ಯುದ್ಧದ ಕಾಲಘಟ್ಟ ನಮ್ಮ ಕೆಲವು ಮರ್ಗಿಲ್ಡ ತೂಪ ಒಂತೆ ದಿನಕ್ಕೆ ಪಾಡ್ವೇರು ಅಂಚಿನ ವಿಷಯ ಇಡಬೋಪೇರು ಅನ್ನ ಮೂಲ ಮಂಡಲ ವ್ರತ ಟೇ ಮಲ್ಪುನಂಚಿನ ಪದ್ಧತಿ ಪನ್ನ ಮೂಲ ಸಂಪ್ರದಾಯ ಹೊರತೊಂದು ಬೈದಿನ ಆ ಕ್ಷೇತ್ರ ಬಂಡಲ ಸಬ್ಬ ಒಂದು ಬಂಡ ಇರ ಬಣ್ಣಗೆ ಹೆಂಗ ನೆನಪಾಪ ಈ ಪ್ರತಿಷ್ಠಾಯನಾಗ ಈ ಕ್ಷೇತ್ರಡು ಮಕ್ಕಳು ಅಲ್ಪಗ ಈ ಅಲ್ಲಿ 18 ಮಟ್ಟಿ ಬರ ಈ ಸಿಮೆಂಟ್ ಕಲ್ದ ಪಾಡ್ತೀರಿ ಪಾರಿ ಮಣ್ಣದೊಂದು ಇತ್ತು ಮಕ್ಕಳು ಗುರುಸ್ವಾಮಿ ಮಾತು ಸೇರಂತು ಅಲ್ಪದ ಮಣ್ಣು ಬತ್ತೊಂದು ಇಡೆ ಬತ್ತು ಮೂಲ ಅಡಿಟ್ಟು ಸನ್ನಿಧಿ ಪಾಡ್ತಿರಿಗೆ ಅಲ್ಪದ ಪವಿತ್ರ ಮಣ್ಣು ಈ ಜಾಕೆಟ್ ಉಂಟು ಜಡ್ತವರ ಶಬರಿಮಲೆ ಅಂತ ನನಗೆ ಗೊತ್ತಾಯನ ಬಂಟ ಅಷ್ಟಮ ಒಂದು ಬ್ರಹ್ಮವಶ ಕನಿಷ್ಠ ಬ್ರಹ್ಮವಶ ಏನಾಗ ಅಷ್ಟಮಲ್ಲಿ ಬಸ್ ಸ್ಟ್ಯಾಂಡ್ ಮತ್ತು ರಂಗಭಟ್ರು ಬರ್ತದೆ 5 ಜನ ಬಾತ್ಯಾರನಾಗ ನಿಖಿಲ್ ಅಲ್ಪರ್ತ ಅಪಹರಣ ಮಾಡ್ತೀರ ಒಂಜಿ ಪತ್ತಿನ ಕಂಡಿದ್ಕೊಂಡು ಹೋಗ್ತಾರೆ ಒಂಜಿ ವಸ್ತು ಅದು ನಮ್ಮ ಒಂದು ಕ್ಷೇತ್ರ ಹೋಗ್ಕೊಂಡು ವಸ್ತು ಕೊಂಡ್ರಲ್ಲ ಕೇಂದ್ರ ಕೊಂಡ್ರೆ ಬಲ್ಲಿಗೆ ಅವಾಗ ಮಗಳಿಗೆ ಗೊತ್ತಾಂದ್ರೆ ಇಂಜಿನಿಯರ್ ಮಂಡ ಬತ್ತೊಂದು ಹೊತ್ತು ಕ್ಷ ಮೂಲ ಸನ್ನಿಧಿ ಭಾರತ ಅಡಿಟ್ಟಂದು ಅಪ್ಪ ಆತ ಪವಿತ್ರದ ಮುಳಿ ಅಲ್ಪದ ಮಣ್ಣದ ಪವಿತ್ರ ಮುಳಿ ಇತ್ತು ಇರ್ತಾವರ ಅಪ್ಪ ಅವ್ರು ಒಂದಿರು ಖಂಡಿತ ಕೈ ಪರಿಸ್ಥಿತ ಮಲ್ಪು ಅಲ್ಲಿ ಪೋತಿ ನಿಖಿಲ್ ತಂತಿರ್ಲ ಮಾತಾಡ್ತೀನಿ ಭಕ್ತಿ ಭಕ್ತಿ ತೆರಿಯಂದೆ ಬಂದಿನಿ ಯಾಕೆ ಪ್ರಾಯಶ್ಚಿತ್ತ ದೇವೇರ್ಲ ಕೊಡ್ತಾರೆ ಪ್ರಾಯಶ್ಚಿತ ಮಟ್ಟ ಐಕೆ ಬಂದಿರಾರು ಇಲ್ಲಿ ಮಾತೆಲ್ಲ ಪೋಟ್ ತಂತಿರುವವರಿಗೆ ಮುಖಾಂತರ ಕಮಿಟಿ ಮಾತೆ ಪೋತು ಗಂಧದ ಕೊರಡು ದೀಪ ಮತ್ತು ಅಲ್ಲಿ ಸೇವೆ ಮಲ್ಪ ತಂತಿರ ಪಾತ್ರೆ ತಲ್ಪದ ಸೇವೆ ಮಲ್ಪ ಪರಿಹಾರ ಹಾಕೊಂಡು ಅಂಚೆ ಮಾತೆಲ್ಲ ಪೋತು ಸೇವೆ ಕೊಡ್ತಲ ಬರ್ತಂಗೆ ಮಾತೆಲ್ಲ ಸೇರಿತೆ ಚೈತನ್ಯ ಮೂಲೆ ಆತೆ ಪವಿತ್ರತೆ ಉಂಡು ಬಂದ್ಬಿಡ ಇರ್ಮಂಜ ಅನುಭವ ತಿಕ್ಕದನ್ನು ಅತೆ ಅಂಡ ಆರು ಪಂಡೆ ಎಂದು ರಡ್ನಿ ಶಬರಿಮಲೆ ತಾತ ಒಂಜಿ ಪವಿತ್ರತೆ ಉಂಡು ಬಂಡೆ ನನ್ನೆಂಗ್ಲೆ ತೋಜಿಲ್ಲ ಬತ್ತಂಡ ಆ ಸಮಯಟ್ಟು ಸುಮಾರು ಬ್ರಹ್ಮಗಳ ಶಾತಂಡು ನಮ್ಮ ಉದಯ ಮನೋಹರ್ ಪ್ರಸಾದ್ ಇತ್ತೇನೆ ಇತ್ತಿಗೆ ಪೈರಿಂಚಿಪ್ಪ ಆರು ಸುಮಾರು ಈ ಒಂದು ಆಯುಗ ಸಮೀಕ್ಷೆ ಮಾಡ್ತೇನೆ ಆತು ಬ್ರಹ್ಮವಶುಡು ಒಂಜಿ ವಿಶೇಷ ಪ್ರಾಶಸ್ತ್ಯ ಅತಿಕೊಂಡು ಅಪ್ಪಾಗ ಆತು ಬ್ರಹ್ಮವಶ ಅಂತ ಈ ಐಬ ಕ್ಷೇತ್ರ ಈ ಮುಲ್ಪ ಕ್ಷೇತ್ರದ ಬ್ರಹ್ಮವಶ ಮಹತ್ವ ಕೊಡ್ತು ಸೂರ್ಯದ ಬಾರಿಸಿ ಹೋಗುತ್ತೆ ಒಂಜಿ ಬ್ರಹ್ಮವಶ ಅಂತ ಕೊಂಚ ಕೊಂಚ ಬಹುಮಾನ ಕೊಡ್ತೇವೆ ಆ ಒಂಜಿ ವರದಿ ಪ್ರಕಾರ ಅದೇ ಬಾರಿ ಎಡ್ಡೆ ವಿಚಾರ ಇತ್ತೆ ಈರು ಸ್ಥಳ ಈ ಉಲಯದ ಮರಗಿಲ್ಡ ಬಂಡ ಪಿದೈದ ಮರಗಿಳದಾದ ಶಕ್ತಿಲು ಉಲ್ಲನೆ ನಮ್ಮ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ನಾಗದೇವರಲ್ಲಿ ವಿಷಯ ಡೈಲಿ ಪೂಜೆ ಹಾಪನಲ್ಲ ಪಂಚಾಮೃತ ವಿಶೇಷ ಪಂಚಾಮೃತ ಅಭಿಷೇಕ ತಂಬಿಲ ಮಾತಾಪನ ಸೇವೆ ಹಾಪುಂಡು ಗುಳಿಗೆ ನಾನು ಸಾನ್ನಿಧ್ಯ ಉಂಟು ಒಂದು ಮುಳ್ಳು ಪಕ್ಕದ ಒಂಜಿ ಜಾಗ ಸೇರಿನಂತೆ ಮಾಗಂದಡಿನುಂಡು ಸ್ವಲ್ಪ ಮುಳ್ಳು ದುಂಬುಡ್ತು ಇತ್ತಿನ ಇರ್ತಾರೆ ಸಂಬಂಧ ಕ್ಷೇತ್ರ ಇರ್ತಾರೆ ಆಯ್ಕೆ ವಿಶೇಷ ನಮ್ಮ ಪ್ರತಿ ಶುಕ್ರವಾರ ಗುಳಿಗೆ ಪರ್ವನ ಕೊರ್ಪಣ ಸಂಬಂಧಪಟ್ಟದೆ ಸಂಬಂಧಪಡ್ತದೆ ಅಂತ ಪಕ್ಕ ಈ ದೇರ್ಲಗಟ್ಟೆ ಬಣ್ಣದ ಕೈತಾಳ್ದು ಅಜ್ಜನ ಸಾನ್ನಿಧ್ಯ ಐಕದಲ್ಲ ವಿಶೇಷತೆ ಉಂಡೆ ನೆಕ್ಕಲ ಪ್ರತಿ ವರ್ಷ ನಮ್ಮ ಮುಗ್ಳು ಸ್ವಾಮಿ ಪಿದಾನ್ ಟೈಮ್ ಉಂಟು ಜಮ್ನಲ್ಲಿ ಬಂದು ಕೋಲ ಕೊಡ್ತಾ ಬರ್ತೀನಿ ಸ್ವಾಮಿಗಳ ಉದ್ದೇಶವಾಗುತ್ತೆ ಪಕ್ಕ ಮೂಲು ಗುಳಿಗ ದೇವನ 20 ಜನವರಿ ಡಿಸೆಂಬರ್ 27ಗೆ ಜಾತ್ರೆ ಮಾಡ್ಬೋದು ವರ್ಷದ ನಾನು ಬ್ರಹ್ಮಶಾಹಿಕ್ಕೆ ಚೇಂಜ್ ಆಗುತ್ತೆ ಕೋಲ ಜಾತ್ರೆ ಉಂಟು ಮುಂಜೆ ಸಹ ಜಾತ್ರೆ ಶಾಂಡಿ ಇರ್ತದೆ ಭಯ ಉಂಟು ನರ್ತನ ಬಳಿ ಉತ್ಸವ ಉಂಟು ಅದಕ್ಕೆ ಕೇರಳ ಸ್ಟೈಲ್ ಇದೆ ಮತ್ತಾನಿ ಅಲ್ಲಿ ಗುಳಿಗನೆ ಕೋಲ ಉಂಟು ಅವ್ರು ವಿಶೇಷವಾದ ಕೋಲ ನಡ್ತಾರೆ ಆ ಗುಳಿಗೆ ದೇವರನ ಉಚ್ಚಯ ಆಯಿ ಬೊಕ್ಕ ಒಂಜಿ ದಿನ ತಾಯಿ ಬೊಕ್ಕ ದೈವವಾಗಿ ಕೋಲದ ಉತ್ಸವ ಐಟದಲ್ಲ ವಿಶೇಷ ಬಂಡಾಗಲು ಮುಲ್ಪಾತು ಆಗ್ಲಿ ಬರೋ ಹೊರತೊಂದು 10 ಗಂಟೆ ಬರತ್ತೆ ಬುಕ್ಕ ಆಡೆ ಹೋಗ್ತಾರೆ ಪೇಟಿ ಹೋಗ್ತಾರೆ ಅಡಿ ಕೊರಗಜ್ಜನ ಬೇಟಿ ಬಣ್ಣಗ ಇರೋಯ್ತು ಬಂಡಾರ ಕೊರಗಜ್ಜನ ಗಾಟಿ ಹೋಗ್ತಾರೆ 7 ಕೊಪ್ಪಳೆಡು ಒಂಜಿ ಪೀಠ ಅಂಚಿನ ಮೂಲು ದೇರ್ಲಘಟ್ಟದ ಒಂಜಿ ಬೇಟಿ ಕೊರ್ಪುನ ಅಲ್ಲಾಗ್ಲೇ ಬಲಸುದು ಅಲ್ಲಾಗ್ಲೇ ಅಲ್ಲೊಂಜಿ ಆತ್ನಡಗ್ಲೇ ಮಾಂಸಾರ ಕೊರ್ಪಿದ್ದಾರೆ ಮೂಲು ಅಲ್ಲಿ ಕೋರಿ ಕೊರ್ಪೇರು ಕೋರಿ ಗೊತ್ತು ಬಿಡ ಮತ್ತೊಂದು ಬುಕ್ಕ ಆಗ್ಲೇ ಕಾಂಡೆ ಮಟ್ಟ ಇನ್ನು ಸುಮಾರು 5 ವಿಧ ಗೊತ್ತು ಕೊರಗಜ್ಜನ ಹಾಪುಂಡು
ಇದೇದ ಮರ್ಗಿಡಲ ಒಂಜಿ ಗುಳಿಗೋ ಶಕ್ತಿನ ಕಾರಣಿಕ ಬಾರಿ ಮಲ್ಲ ಮಟ್ಟಡೆ ಉಂಡು ಅಕುಲ್ಲ ಕಾತೊಂದು ಬರೋದು ಕಂಡೆ ಮುಳ್ಳು 100% ಮೂಲತ ಈ ತೂಪರ್ ಏತ ವಸ್ತು ಪಿದ ಇಂಜನೆ ಓಪನ್ ಆತಿಪ್ಪು ನಾನು ವರಿ ಒಂಜಿಗೆ ಮನುಷ್ಯ ಗೊತ್ತಿದ್ದೇ ಒಂಜಿನ ಮುಟ್ಟುಜೆ ಮುಳ್ಳು ಪಟ್ಟಿಯಾರ್ಲಿ ತೆರೆಂದೇ ಕೊಂಡಾಂಡ್ಲ ಇಂಚು ಪಂಚ ಅಂಚಿನ ಘಟನೆ ಉಂಟು ಯಾರಂಜಿ ಕುಳಿಗ ಗಂಟೆ ದೀಪರ ಕೊಡ್ತಿತ್ತು ಸಡನ್ ಇತ್ತಿತ್ಲ ಇದ್ದಿಂದ ಉಂಟು ಬುಕ್ಕುದನ್ನ ಒಂಜಿಗಳ ಕಡ್ತು ಜೀತ ಅಂಚನೆ ಪೋತಿರು ವರಪ್ಪ ಉಪತ್ತು ತೋಜಿಪ್ಪಟ್ಲಿ ಅಜನೆ ಗುಳಿಗನ ಅಜನೆ ಅಕ್ಲೆ ತೋಜಿಪಾದ ಮುಸ್ಲಿಮ್ಸ್ ಬಾಕಿ ಜಾತಿ ಕ್ರಿಶ್ಚಿಯನ್ಸ್ ಬತ್ತು ಸೇವರ ಕೊರ್ಪೇರು ಸರ್ವಧರ್ಮದ ಕುಲ್ ಬಾರಿ ಪ್ರೀತಿದ ಕ್ಷೇತ್ರ ಕಾರಣಿಕ ಕ್ಷೇತ್ರ ರಂಗ ಪೂಜೆ ಬಲು ಬಂಡಾರು ರಂಗ ಪೂಜೆತೆ ವಿಶೇಷವಾದ ಪೂರೆಲ್ಲ ಒಟ್ಟು ಸೇರಿದು ಕೊರ್ಪಣೆ ಕ್ಷೇತ್ರದ ಬತ್ತಿದ್ದ ಕ್ಷೇತ್ರದ ಭಕ್ತಿಯರ್ನಾಕ್ಲಿ ಪುರ ಆತು ಇತ್ತೆ ನಿರಂತರ ಒಂದುಂಡೆ ನಿರಂತರ ವಾರ ವಾರ ಹಾಕೊಂಡು ಶನಿ ಪ್ರತಿ ಶನಿವಾರ ಹಾಕೊಂಡು ಇತ್ತೆ ಬ್ರಾನ್ ಈ ಪರೋಗೋಟത്തെ ಕೆಲ ಮಧ್ಯಾಹ್ನ ಮಧ್ಯಾಹ್ನ ಉಂಟು ಎಲ್ಲ ಅಂಜಿ ಬ್ರಾನ್ ಸಂಕ್ರಾಂತಿ ಮಧ್ಯಾಹ್ನ ಕತ್ತಲೆ ಉಂಟು ಕೋಟೆ ಅಂಜಿ ಕತ್ತಲೆ ಇಂಜಿತ್ತೆ ನಿರಂತರ ಬಂಡ ವಾರದ ಶನಿವಾರ ವಿಶೇಷ ಶನಿವಾರದನೆ ಅವು ಅತ್ತಂದೆ ಬೇತ ದಿನ ಮಧ್ಯಾಹ್ನ ಕತ್ತಲೆ ಬಾನ್ಪು ನಮ್ಮ ಸೇವೆದಲ್ಲಿ ಅಯ್ಯಪ್ಪ ದೇವರು ಕೇನ್ನೇನು ಕೊರೊಂದುಲ್ಲೇರೆ ಅಕಲ್ಡ ರಂಗ ಪೂಜೆನೆ ಗೆತ್ತೊಂದುಲ್ಲೆ ಅತೆ ನಮ್ಮ ಜೀಪರದಲ್ಲಿ ಒಂದ ಮಹತ್ವ ಬಂಟ ನಮ್ಮ ರಂಗ ಜೀಪರ ಒಂದು ಜಾತ್ರೆ ಮಲ್ತಂತ ಮಹತ್ವ ಉಂಟು ಐಕೆ ರಂಗ ಪೂಜೆ ನಮ್ಮ ಬಾಕಿ ಪೂಜೆ ಮಲ್ತಂಡ ದೇವರಿಗೆ ರಂಗ ಪೂಜೆ ಬಂದು ಸಪರಿವಾರ ದೇವರಿಗೆ ಆ ದೇವರಿಗೆ ಈ ನೆಕ್ಕ ಬರಂದು ಮಲ್ಪತ್ತೆ ಬಲ್ಲಿಗೆಲ್ಲ ಒಂದು ಏಕೆ ತಾನು ವಿಶೇಷದ ಜಾತ್ರೆ ಮಾತ್ರ ಐಕೆ ತಂತ್ರ ಅಂಚ ಮಾತ್ರ ಸೇರ್ತು ವಿಷಯ ಮಲ್ಪನೆ ಸೇವೆ ಜಾತ್ರೆ ಮಲ್ತಂದ ಮಹತ್ವ ದೀಪಾರಾಧನೆ ಮಲ್ಪ ನಮ್ಮ ದೀಪಾರಾಧನೆ ದೀಪದಿದ್ದ ಎಟ್ಟು ತಾರಾಯ್ತು ಅಲ್ಲಿ ಬಲ್ಪು ಬತ್ತಲೇಕ ಮಾತೆಲ್ಲ ಗ್ರಾಚಾರ ಎಲ್ಲ ವಿಶೇಷವಾದ ಬಲ್ಪು ಆಗಲಿ ತೊಯ್ಪಾತ್ ಭಗವಂತೆ ವಿಶೇಷ ಅಯ್ಯಪ್ಪ ಪುದರುಂಡು ಜ್ಯೋತಿ ಸ್ವರೂಪ ಎಂದು ಜೀವ ಉಂಟು ಜ್ಯೋತಿ ತೊಯ್ಪಾತ್ ಆಗಲಿ ಕೈಪತ್ ನಡಪಾಗಿರೋದು ನಂಗೆ ಶಾಸ್ತ್ರ ವಚನ ಮತ್ತೆ ವರ್ಷದ ಈ ಅಯ್ಯಪ್ಪ ದೇವಸ್ಥಾನ ವರ್ಷದ ಒಂಜಿ ಉಚ್ಚಾಯ ಉಂಟು ಆಯ್ತಾ ಒಟ್ಟಿಗೆ ನಿರಂತರ ತ್ರಿಕಾಲ ಪೂಜೆ ಉಂಟು ಅವು ಅತ್ತಂದೆ ಬೇತದಾಲ ಮೂಲ ವಿಶೇಷತೆ ಚಾಂದ್ರ ಯುಗಾದಿಗೆ ಸೌರಮ ಯುಗಾದಿಗೆ ಒಂದು ಸತ್ಯನಾರಾಯಣ ಪೂಜೆ ಸಾರ್ವಜನಿಕ ಸಾಮೂಹಿಕ ಬುಕ್ಕ ಬೈಟ್ ರಂಗ ವಿಶೇಷ ವಿಶೇಷ ರಂಗ ಚಂದ್ರ ಮಲ್ಪೇರು ಯುಗಾದಿ ಚಂದ್ರಮಾನ ಸೌರಮಾನ ಯುಗಾದಿ ಬುಕ್ಕ ಎಲ್ಲ ಮನೆ ಶನಿ ಪೂಜೆ ವಾರ್ಷಿಕ ಶನಿ ಪೂಜೆ ಡಿಸೆಂಬರ್ ಲಾಸ್ಟ್ ಶನಿವಾರ ಶನಿ ಪೂಜೆ ವಾರ ವಾರ ಮಲ್ಪು ಸಾಮೂಹಿಕ ಚಂದ್ರ ಬತ್ತ ಮಧ್ಯಾಹ್ನ ಮಲ್ಪೇರು 2-3 ವರ್ಷ ಕತ್ತರ ಮಲ್ತಾ ಇತ್ತು ನಾನು 2 ಸಾವಿರ ಜನ ಸೇರ್ಬೇರ ಅಲ್ಲಿ ಸೇರ್ಬೇಕು ಎಂತ ವಿಶೇಷ ದೀಪೋತ್ಸವದ ದೀಪ ಹಂಚಿ ಪ್ರಕ್ರಿಯೆಲ್ಲ ಕಮ್ಮಿ ದೀಪೋತ್ಸವ ಪಂಚದಬ್ಬರ ಒಂದು ವರ್ಷ ಮಲ್ತಿದ್ದೇನೆ ಮಗಳು ಈ ಅಯ್ಯಪ್ಪ ಸ್ವಾಮಿ ದೀಪೋತ್ಸವ ಕೆಂಡ ಸೇರ ಮಲ್ತಿದ್ದೇನೆ ಮಲ್ತೇವೆ ಹೊರ ಮಾತ್ರ ಗಣಪತಿಗೆ ಚೌತಿಗೆ ಒಂದು ಎಂಚಿನ ಶುಕ್ಲ ಹೋಮವನ್ನು ಗಣಪತಿ ಹೋಮನ್ನು ಸುಬ್ರಹ್ಮಣ್ಯ ದೇವರಿಗೆ ಷಷ್ಠದಾನಿ ಪೇರು ಪಾಯಸ ಬುಕ್ಕ ದುರ್ಗೆಗೆ ನಕ್ಷತ್ರದಾನಿ ಪುಂಡಾಭಿಷೇಕ ಬುಕ್ಕ ತಿಂಗಳಿಗೆ ಒಂದು ಇಂದು ದುರ್ನಮಸ್ಕಾರ ಪುಣ್ಯಂಟು ಶಂಕರ ಕರಿತ ಪರಮೇಶ್ವರ ಶುಕ್ರವಾರ ನವತ್ತಿದ್ದು ಬಾರಿಗೆ ಅವಜಿರು 9 ಸಲ ಬಾರಿಗೆ ಅವಜಿರು ಹಾಪು ನಿತ್ಯ ಭಜನೆ ಪೇರು ಮೂಲ ಸನ್ನಿಧಿ ಮೂಲ ದುರ್ಗೆಂದ ಮನೆ ಪೇರು ಆಯ್ತಾ ದುರ್ಗನ ಒಂಜಿ ಸಾನ್ನಿಧ್ಯ ವಿಶೇಷ ಅವರೊಂದು ತೋಜಿದ್ಲ ಬರ್ತದೆ ಜಾಗ ಸಮಸ್ಯೆ ಇತ್ತನೇ ಆಡ್ತಾವರಿತ್ತೆ ಪಂಚಾಯತ್ ಜಿಲ್ಲೆ ಮಟ್ಟ ಅಂಚೆ ಪರಿವಾರ ದೇವರ ಅಂತ ತುಯರತ್ತು ವೀಕ್ಷಕ ಬಂದಲೆ ಒಂದು ಅಯ್ಯಪ್ಪ ದೇವಸ್ಥಾನ ದೇರ್ಲಕಟ್ಟದ ಒಂಜಿ ಕಾರಣಿಕ ಕ್ಷೇತ್ರದ ಆ ಸ್ಥಳ ಸಾನ್ನಿಧ್ಯ ಬೆರೆಯೊಂದು ಪುನಂಚಿನ ಅಯ್ಯಪ್ಪ ದೇವೇರ್ಲ ಅಂಚನೆ ಆ ದುರ್ಗೆ ದೇವೇರ್ಲ ಗಣಪತಿ ದೇವೇರ್ಲ ಪರಿವಾರ ಶಕ್ತಿಲನ ಒಂದು ವಿಶೇಷ ಮಾಹಿತಿ ಕೊರ್ನೆಂಚಿನ ಗೌರವಾನ್ವಿತರಿಗೆ ಸೊಲ್ಮೆನ ಸಂದೇಹ ನಮಸ್ಕಾರ. ಈ ಮರ್ಗಿಲ್ಡ್ ದುಂಬುದ ಕಾಲಾಡು ಮಂದಿರ ಆದಿತ್ತನಿಗೆ ಮಂದಿರದ ಬೊಕ್ಕ ಅರ್ನ ಕಲೆಕಾರ್ಣಿಕ ಜಾಸ್ತಿ ಆಡು ದೇವಸ್ಥಾನ ಆಡು ದೇವಸ್ಥಾನ ಆಡ್ದ ಬೊಕ್ಕ ಮೂಲ ಮಾತ ಒಂಜಾತ್ ಸಾಮಾಜಿಕ ಚಿಂತನದ ಕಾರ್ಯಚಟುವಟಿಕೆಗಳ ಮೂಲ ಉದೀಪನ ಆಡು ಧಾರ್ಮಿಕ ಚಿಂತನೆಲ್ಲ ಉದೀಪನ ಆಡು ಇದು ಮಾತೆಲ್ಲ ತೂವೊಂದು ಬೈದಿನಾರು ಊರಿ ಪುಣ್ಯಾತ್ಮ ವ್ಯಕ್ತಿಲು ಪಂಡಲ ತಪ್ಪ ಒಂದು ಪೂಜ್ಯ ಗುರುಸ್ವಾಮಿಲು ವಿಶ್ವನಾಥ ಕಾಯರಕೊಳಿಕೆ ಬೇರೆ ಉಪಸ್ಥಿತಿ ಉಳ್ಳೇರಿ ಈಗ ಕಾರ್ಯಕ್ರಮಕ್ಕೆ ಸ್ವಾಗತನೂ ಬೇಕು ಪುಣ್ಯದ ಮಣ್ಣು ಮಂಡಲ ತಪ್ಪ ಒಂದು ಈ ಅಯ್ಯಪ್ಪ ದೇವರ ನಡೆ ಅಚ್ಚಾದ ಪುನಗ ಆಣಿದ ಕಾಲದ ಮೂಲೊಂಜಿ ಮಂದಿರ ಇತ್ತನು ಇತ್ತೆ ದೇವಸ್ಥಾನ ಆತನು ಆನಿರ್ದಿನವರ ಮಠ ಪೊರ್ಲುಡೆ ಇರೊಂಜಿ ಅಯ್ಯಪ್ಪ ದೇವರ ಕೊಂಚ ತೂಪುನಂಚಿನ ಯೋಗಲ್ನ ಭಾಗ್ಯಲ್ನ ಆರೋಗ್ಯಲ್ನ ಪೂರೆಲ್ಲ ಕೊಡ್ತೇನೆ ಈರ ಪುಣ್ಯಾತ್ಮ ವ್ಯಕ್ತಿಲನ ಇರ್ನ ಭಾಗ್ಯ ಬರಿಟುಕುಲ್ನ ಯಾನೂರಿ ಪುಣ್ಯಾತ್ಮೆ ಅಂಚಾದ ಪುನಃ ಈ ಅಯ್ಯಪ್ಪ ದೇವರಿಗೆ ಇರಗ ಇದು ಮಾತೆಲ್ಲ ತೂತಿನಾರು
ಎಂಚ ಇತ್ತೆ ಎಂಚ ಉಂಡು ಐತ ಬಗ್ಗೆ ಒಂದು ಆತ ವಿಶ್ಲೇಷ ಶಾಲೆಯ ವಿದ್ಯಾಭ್ಯಾಸ ಮೂಲೆ ಕೈತಾಳು ದೇರಳಕಟ್ಟೆ ನಾರಾಯಣ ಮಾಸ್ಟರ್ ಶಾಲೆ ಬಂದ್ಬಿಡಿ ಆ ಶಾಲೆ ಕಲ್ತನೇ ಅಪ್ಪ ಕಲ್ತೊಂದು ಪುಟ್ಟ ಎಂಕ್ಲು ಜೋಕ್ಲು ಸ್ವಲ್ಪ ದಾಲಜ್ಜಾನ ಒಂಜಿ ಪುಳಿತ ಮರ ರಡ್ಡು ಗೋಳಿದ ಮರ ಇತ್ತು ಸ್ವಲ್ಪ ಪುಳಿತ ಮರಲ ರಡ್ಡು ಗೋಳಿದ ಮರಲ್ಲ ಅಪ್ಪ ಎಂಕ್ಲು ಅಲ್ಪ ಬಾರ್ವ ತುಂಬ ಗೊಬ್ಬಂತ ನಂಚಿನ ಜಾಗ ಒಕ್ಕ ಬೆತ್ತ ಅದು ಯಾನು ಅಲ್ಪ ಒಂದು ನಾನು 7ನೇ ಕ್ಲಾಸ್ ಮಾತ್ರ ಕಲ್ತೀನಿ ಆಪದ ಶಾಲೆದು ಅಲ್ಪ ಅದು ಮಗ ಬಸ್ ಕಂಡಕ್ಟರ್ ಜವನ ಆಗ್ತಾನೆ ಅಪ್ಪಗ ನನಗೆ ಈ ಜಾಗದ ಮಿತ್ತಂಗೆ ದಾದನ ಒಂದಿತ್ತು ದಾದ ಮಲ್ಪುಣಿ ದೇರ್ಲಕಟ್ಟೆ ಡಿ ಬೆಲ್ಮ ಗ್ರಾಮಡ್ ಒಂಜಿ ಹಿಂದೂ ಬಾಂಧವರಿಗೆ ಒಂಜಿ ಕೈ ಮುಗಿನಂಚಿನ ವ್ಯವಸ್ಥೆ ಇಜ್ಜಾಂಡು ದೇವಸ್ಥಾನಗಳು ಇತ್ತು ದೇರ್ಲಕಟ್ಟೆ ಸಿಟಿ ತಿಜ್ಜಿ ಪಿದ ಹಿಡಿದು ಪಿರಾವಡು ದೇರ್ಲಕಟ್ಟೆ ಸಿಟಿ ಇಟ್ಟು ಕೊರಗಜ್ಜಾನ ಒಂಜಿ ಸಾನ್ನಿಧ್ಯ ಎತ್ತಂದು ಅಡೆಗೆ ಎಂಕ್ಲು ಪೋಂತ ಇಲ್ಲಿ ಪುನಗ ಅಂಚ ಆದಾದು ಅನುಗುಣಗ ಶಬರಿಮಲೆಗೆ ಎಂಕ್ಲು ಪೋಯ 1976 ಶಬರಿಮಲೆಗೆ ಮಾಲೆ ಪಾಡಿ ಕೊಲ್ಯದ ರಮಾನಂದ ಸ್ವಾಮೀಜಿಲು ಎಂಕ್ಲೆ ಕದ್ರಿಲಿ ತಂದ್ಬೋದು ಅವಳು ಮಾಲೆ ಪಾಡಿ ಅಂದ ಅಪ್ಪ ಅವತ್ತು ಆರು ಅಪ್ಪಗ ಮಂದಿರ ಆತಿಜ್ಜಿ ಕೊಲ್ಯ ಮುಖಾಂಬಿಕೆ ದೇವಸ್ಥಾನ ಆದ್ಜಿ ಅದೇನು ಕುಂಜಿ ರಾಮನ ಅಂತಾರೆ ಕುಂಜಿ ರಾಮನ್ ಬಕ್ಕಾರು ರಮಾನಂದ ಸ್ವಾಮೀಜಿ ಮುಂಚ ಅಪ್ಪಗ ಅರ್ನೊಟ್ಟಿಗೆ ಇತ್ತ ಎಂಕ್ಲು ದಾದಾಪುಣ ಎಂಕ್ಲು ಲೆಪ್ಪಡ ಏನೊಟ್ಟಿಗೆ ಚಂದ್ರ ಸಡ್ಡಿ ಅಂತಾರು ಪ್ರಕಾಶ್ ರೈ ఒక ಚಂದ್ರಶೇಖರ್ ಸೀಟ್ರು ಇರ್ತೀರಿ ಸಿದ್ಧಿವಿನಾಯಕದ ಆರ್ಲ ಮೇಯ್ನ್ ರೆಡ್ಡಿ ಇರ್ತೀನಿ ಅದು ಗಡ್ಡೆ ಅಂತ ಇರ್ತೀರಿ ಇದಕ್ಕೆ ಪ್ರಕಾಶ್ ರೈಕು ಅದು ಮಾತಾಯ್ತದು ನಮ್ಮ ದೇರ್ಲಕಟ್ಟೆ ಒಂಜಿನ ಹಿಂದೂ ಬಾಂಧವರಿಗಿಂಚಿನ ಕೈ ಮುಗಿನ ವ್ಯವಸ್ಥೆ ಅವಡು ಅಯ್ಯಪ್ಪನ ಕೊಲ್ಯ ಸ್ವಾಮಿಗಳ ಪಾತಿರಿ ಕೊಲ್ಯ ಸ್ವಾಮಿಗಳ ಎಡ್ಡೆ ಕೆಲಸ ಮಲ್ಪುಳ ನಿಕ್ಲು ಉಂಡು ಜಾಗ ಓಲಾಡೋನ ಎನ್ನ ಆ ದೃಷ್ಟಿ ದಾದನ ಏರಿಯಾಗಳು ಗೊತ್ತೈತೆ ಕೇಂದ್ರಕ್ಕೆ ಬಂದನಿ ಈ ಜಾಗದ ಮೆತ್ತು ಬಿಡ್ದು ಒಬ್ಬ ಪ್ರಕಾಶ್ ಸ್ಟ್ರೈಕ್ಲಡ ಪಂಡ್ಯಾನು ಅಡ್ಡಂತ ಹೋಟೆಲ್ ಇತ್ತು ನಮ್ಮ ಮೂಲ ಮನ್ಪುಗ ಅಂದು ಮೂಲ ಒಂಜಿ ಕಾಲೇಜ್ ಕ್ಲಬ್ ಅಂಚಿನ ಇತ್ತು ಅಂಚ ಭತ್ತ ತೂದಾನಾಗ ಆವು ನಾಡು ಕೊಲ್ಯ ರಮಾನಂದ ಸ್ವಾಮೀಜಿಲ ಬತ್ತೇರಿ ಬತ್ತು ಕೆಸರು ಕಲ್ಲು ಬಾಡಿಯರು ಮುಲ್ಪ ಕೆಸರು ಕಲ್ಲು ಬಾಡಿದ ಒಂಜಿ ತಿಂಗಳು ಗುಡಿ ಆತನು ಮಂದಿರಗು ಅಯ್ಯಪ್ಪನ ಮಂದಿರಗು ಗುಡಿ ಆದ ಪೂಜೆಗೆ ಜನ ಹೊರ್ತು ದಾದ ಮನ್ಪುಣಿಂದು ಅವಾಗ ಮುಲ್ಪ ಒಂಜಿ ಸುಬ್ಬ ಭಂಡಾರಲು ನಿಂತೇರು ಸೆಲೂನ್ ಇತ್ತಿನರಿಗೆ ಅದೇ ಅಂತ ನಿಂತು ಆರೆಂಕಳ ಬಂದು ಮುಲ್ಪ ಒಂಜಿ ಪೂಜೆ ಮನ್ಪರೆ ಎಂಕ ಅವಕಾಶ ಕೊರ್ಪರನ್ನು ಅವಕಾಶ ಎಂಕ್ಲೆ ಅಗತ್ಯ ಉಂಟು ಜನ ಅಗತ್ಯ ಇರ್ತದೆ ಆಡ ಈ ರೀತಿ ಉಪ್ಪರ ಹಿರಿಯ ಆಪಣ ಅಂದು ಅವು ಪೂರ ಬುಡ್ಪೆ ಸ್ವಾಮಿ ಅನ್ನು ಕೊಂಚ ಅವಕಾಶ ಕೊರ್ಲೇನು ಅಂಚ ಅರೆಗೆ ಅವಕಾಶ ಕೊರಿಯ ಮೂಲ ಕಾಂಡ ಬೈಯಡ್ ಬರ್ತದೆ ಪೂಜೆ ಮಂತು ಅಂತೀರಿ ಎತ್ತೋ ವರ್ಷ ಆಡ ಆಯ್ತು ದೀಪದೀಪನ ಮಾತ್ರ ದೀಪ ಬೊಕ್ಕ ಮಂತ್ರತಂತ್ರದಾಲಜ್ಜಂಡು ಆಡ ಸಂಕ್ರಮಣ ವಿಶೇಷ ಪೂಜೆ ಇತ್ತಂದ್ರೆ ಯಾನು ಶುದ್ಧೋಡು ಕುಲ್ಲುದು ದೇವಸ್ಥಾನ ಗರ್ಭಗುಡಿ ತೊಲೆ ಪೊಗ್ಗುದು ಪೂಜೆ ಮಲ್ತೊಂತೇನೆ ಅಪ್ಪಾಗ ಮಂದಿರದ ಆದುಪ್ಪುನಾಗ ಈ ಸಂಕ್ರಮಣ ತಾನಿ ಶುದ್ಧೋಡು ಕುಲ್ದು ಐಕೊಂಜೆಲ್ಲ ಪೂಜೆ ಮಾಡ್ತಾನೆ ಬಾಕಿದ ದಿನ ದೀಪ ದಿಯರೆ ಮಾರು ಶುಭ ಭಂಡಾರ ಅಂಚ ಅದಾದ ಇಂಕ್ಲು 2025 ವರ್ಷ 2000ಗೂ ಬೇತೆ ಮುಲ್ಪ ಘಟನೆಯಲ್ಲಿ ನಡತ್ತದೆ ಘಟನೆ ಪ್ರಶ್ನಾ ಚಿಂತನೆ ಬರ್ತದೆ ಪ್ರಶ್ನೆ ಚಿಂತನೆ ಬರ್ತದೆ ನಿಕ್ಲ ಈ ಪೂಜೆ ಯಾವ್ಜಿ ದೇವರ ಪ್ರತಿಷ್ಠಾ ನಿತ್ಯ ನೈವೇದ್ಯದ ಕೇರೊಂದುಲ್ಲೇರೇನು ದೇವಸ್ಥಾನ ಅಂತ ಲೆಕ್ಕ ಯಾಕೆ ದಾದ ಮನ್ಪುಣಿನ ಮತ್ತು ನನಗೆ ಮತ್ತು ಮಕ್ಕಳು ಮತ್ತು ಜವನಿ ಇರ್ತಾರೆ ಅಡ್ಡಂತ ಯಾರಾದ್ರು ಚಂದ್ರಶೇಖರ್ ಶೆಟ್ಟರು ಪೂರು ಪ್ರಕಾಶ್ ರೈ ಮಕ್ಕಳು ನಮಗೆ ಕಟ್ಟಗ ಅಂದು ದಾಲ 10 ಪೈಸೆ ಕಾಸಿಜ್ಜಂದೆ ಕೆಸರು ಕಲ್ಲು ಪಾಡಿನ ಸಮೇತ ಕಾಸಿಜ್ಜಂದೆ ಕೆಸರು ಕಲ್ಲ ಪಾಡಿನ ಎನ್ಮ ತಿಂಗಳು ಅಯ್ಯಪ್ಪ ಸ್ವಾಮಿನ ದೇವಸ್ಥಾನ ಆಗ್ತದೆ ಈ ರೀತಿಯ ದೇವಸ್ಥಾನ ಎನ್ಮ ತಿಂಗಳು ಆತ ನಮ್ಮ 10 ಪೈಸೆ ಕಾಸಿಜ್ಜಾನ ಪೂರ ಸುತ್ತುಪೋಳಿಲ್ಲ ಪೂರ ಬರ್ತದೆ ಎನ್ಮ ತಿಂಗಳು ಪೂರ ದಾದ ತೂವೊಂದುಲ್ಲ ಅವು ಆನೆ ಆತನು ಎನ್ಮ ತಿಂಗಳು ಅಂಚ ಅವು ಭಾರಿ ಆಶ್ಚರ್ಯಕರವಾದ ನಡತದೆ ಇಂಚಿನ ಉಂಟು ಅಪ್ಪಗನೇ ತಿಂಗಳು ದಾಲ ಪಂಡ ಮೂಲ ಬರ್ತದೆ ಎಲ್ಲ ಪ್ರಾರ್ಥನೆ ಮಂತ್ರಿಯಿಂದ ಆ ದೇವರ ಸಾನ್ನಿಧ್ಯೋಡು ವಿಶೇಷ ಪ್ರಾರ್ಥನೆ ಮಂತ್ರ ಪ್ರಸಾದ ಕೊರ್ನ ಫಲಿತೋತ್ತು ಅವು ಭಾರಿ ವಿಶೇಷವಾದ ಜನಕ್ಕೆ ಮತ್ತೊಂದು ಆಕರ್ಷಣೆ ರೀತಿ ಪೂರ್ಣವು ಅಂಚ ಅದಾದ ಸಾಧಾರಣ ಅಪ್ಪಗೆನ್ನ ಒಂದು
2001 ಪ್ರತಿಷ್ಠೆ ಆತಂದ್ರೆ 2001 ಪ್ರತಿಷ್ಠಾನಾಗ ಎನ್ನ ಮಗ ಒಂದು ಏತ್ ಗೊತ್ತು 24-25 ವರ್ಷ ಆಯ್ತು ಶಬರಿಮಲೆ ನಿರಂತರ ಶಬರಿಮಲೆಗೆ ಪೋನುಂಡು ಇತ್ತೆ ಏತ್ನ ವರ್ಷ ಇತ್ತೆನ್ನ 50 ಸಂಕ್ರಾಂತಿದ ಲೆಕ್ಕಡು 50 ವರ್ಷ 50 ವರ್ಷದ ಮಾಲೆ ಮಕರ ಸಂಕ್ರಾಂತಿ ಪೋಪಿನ 74 ಸ್ಟಾರ್ಟ್ ಮಾಡ್ದೇನೆ ಇದು ತಿಂಗಳು ಅಂಚೆ ಪೋಪಿನ ದಾದಲ್ನ ಇತ್ತತ್ತು ಅಂತ ಜವನಾದ ತಿಂಗಳು ಪೋಂತಾನೆ ನಾವು ಕಂಟಿನ್ಯೂ ಆಯ್ತು ನಾವು ಪ್ರತಿ ವರ್ಷಲ ಮಕರ ಸಂಕ್ರಮಣ ತಪ್ಪದಜಿ ಅವು 48 ಮೈಲ್ ಮಲೆ ನಡುತ್ತದೆ ಮಲ್ತದೆ 18 ಶಬರಿಮಲೆ ಮಲೆ ನಡುತ್ತದೆ ಪ್ಲಸ್ 19 ಅಂಚ 19 ವರ್ಷ ಮಲೆ ನಡುತ್ತದೆ ಪೋತೆ ಹೇಳ್ಬೇಕಾ ಪ್ರತಿ ವರ್ಷಲ ಮಕರ ಸಂಕ್ರಮಣದ ಯಾತ್ರೆ ಸ್ವಾಮಿನಾಥ ಮತ ಮಸ್ತ್ ಉಳ್ಳೇರು ಮತ್ತು ಮಲ್ತನು ಅಪಗನೇ ನಮ್ಮ ರಡ್ಡು ಬಸ್ತ ಜವಾಬ್ದಾರಿ ಅಂದಿತ್ತು ಅಂತೆ ಬಸ್ ಏನಾದ್ರು ದುಂಬು ಒಂಜಿ ಪ್ರಾಯದಾರ ಸ್ವಾಮಿ ಇತ್ತೇರು ಕೆ ಬಿಡು ಅಂಬು ಸ್ವಾಮಿ ಎಂದು ಭಾರಿ ಎಡ್ಡೆ ಅಂದಿರ್ತಾರೆ ಕೋಟೆಕಾರದು ಮಾಲಪಾಡು ಅಂತೇಳಿ ಅಂಚ ಅಂಬು ಸ್ವಾಮಿ ಗುರುಸ್ವಾಮಿ ಆದ್ಲ ಯಾನು ಶಿಷ್ಯ ಆದಿತ್ತಂದ್ರೆ ಇಡೀ ನೆತ ಆಡಳಿತಾತ್ಮಕದ ವ್ಯವಸ್ಥೆನ ಬರ ಅಂತು ಅಂತಾನೆ ಅದ್ರ ತನಕ ಚಂದ್ರ ಸಡ್ಡಿ ಅಂತ ಹೇಳಿ ಕೆಲವು ಜನ ಪೂರ್ಣ ಸಹಕಾರ ಕೊಡ್ತೇವೆ ಆತನ ಕೆಲಸ ಬರ ಅಪಗಂಡ ಮುಲ್ತ ಅಯ್ಯಪ್ಪ ದೇವೇರು ಬತ್ತಿನ ಕಲ್ದ ದಾದಾನ ಅರಕೆ ಎತ್ತುಂದ ಆರು ಬೆಂದದು ಗೊರೊಂದಿ ಖಂಡಿತವಲ್ಲ ಇತ್ತದ ಮರಗಿಲ್ಡ ನಮ್ಮ ಐತೆ ಈ ಕಾಲೋಡು ನಮ್ಮ ಮಸ್ತ್ ನಿರಂತರ ಅನ್ನದಾನ ಒಂದು ಮಸ್ತ್ ಜನ ಪಂಡಿರ್ಬೋದು ಅವು ಅನ್ನದಾನ ನಮಕ್ಕಲ ಒಂಜಿ ಯೋಗ ಬರೋಡಿಗೆ ಕೊರ್ರೆ ಆರು ಗೆತುನೊಂದು ನಮ್ಮ ಪನ್ನದಾಂಡ ಆರು ಮೂಲ ಏರು ಅರಕೆ ಮಲ್ತದ ಪ್ರಾರ್ಥನೆ ಮಲ್ತದ ದಂಡ ಆರು ಐನು ಯಶಸ್ಸು ಮಲ್ಪ ಅದು ಕೊರ್ತು ಕೋಡಿ ಎತ್ತಾದ ಕೊರ್ದು ಆರು ಮುಖೇನವಾದ ಅನ್ನದಾನದ ಪ್ರಸಾದನ ಭಕ್ತರ ಕೊರಪ ಒಂದಿಲ್ಲ ಶಬರಿಮಲೆದ ವಿಚಾರ ಮಾತಾಡ್ನಲ್ಲ ಇಂಕ್ಲು ಪ್ರತಿ ವರ್ಷಲ 1976 ಅವಾಗ ಸ್ಟಾರ್ಟ್ ಆತಂಡ ಇತ್ತ 2001 ದೇವಸ್ಥಾನ ಅದು ಪ್ರತಿಷ್ಠೆ ಆಯ್ನದ ಬಕ್ಕಲ ನಿರಂತರವಾದ ಶಬರಿಮಲೆಗೆ ಈ 48 ಮಂತ ವ್ರತಾಚರಣೆಗೆ ಪತ್ತದು 48 ಮೈಲ್ ಮಲೆ ನಡುತ್ತದೆ ಸ್ವಾಮಿನ ಸನ್ನಿಧಾನ ಎತ್ತೊಂದು ಅವ್ರು ಅಭಿಷೇಕ ಮಾಡ್ತದೆ ಇಡೆ ಬರೋಂಥ ಅವಾಗ ಐತೆ ಪರಕ್ಕೆ ಮತ್ತು ಬತ್ತದವರ ಕ್ಷೇತ್ರ ಅಭಿವೃದ್ಧಿ ಅಂದ್ಕೊಂಡು ತುಮಕ ತಾಲೂಕು ಜಪ್ಪುನ ವ್ಯವಸ್ಥೆ ಜನ ಈ ದೇವಸ್ಥಾನದ ಪಿರಾಡು ಒಂಜಿ ರಡ್ಡು ಮಾಲಿಗೆದ ಒಂಜಿ ಅಯ್ಯಪ್ಪ ದೇವರು ಮಲ್ಪದೇರು ಅದು ಕಲೆ ಇತ್ತೀನಿ ಇದಾವಲ್ಲ ಅಂಚ ಸ್ವಾಮಿ ನಕ್ಲೆ ಬೋಟ್ನ ಸೌಕರ್ಯ ತೆಗೆದು ವರ್ಷ ಅಮೂಲ್ ಒಂಜಿ ಏತು ಸ್ವಾಮಿ ನಕಲೊಂಜಿ ಯಾತ್ರೆ ಮಲ್ಪುನ ಇನ್ನ ಲೆಕ್ಕ ಪ್ರಕಾರ ಎನ್ನ ಲೆಕ್ಕದ ಅರಜಿಂದಲ ಒಂಜಿ 300-400 ಜನ ಮಾಲೆ ಪಾಡುವೇರು ಪೋಪೇರು ಎನ್ನೊಟ್ಟಿಗೆ 100 ಜನ ಮಕರ ಸಂಕ್ರಮಣಗೊಂದು 100 ಜನ ಬರ್ಪೇರು ತಿಂಗಳು ಯಾತ್ರೆ ಒಳ್ಳೇದು ಒಂದು ಮೂಲು 40 ಅವನಿ ಮಂಡಲ ವೃತ್ತ ಮಲ್ತದೇ ಬರ್ಪೇರೆ ಅತ್ತು ಕೆಲವು ಇತ್ತದ ಮರ್ಗಿಲ್ಡ್ ಪನ್ಪುಂಡ ಬಾರಿ ಬೇಜಾರು ನಾನು ಇನ್ನಿಲ್ಲವರು ಹೇಳ ಪಂಡೆ ಶಬರಿಮಲೆ ಕಟ್ಟುಪಾಡೊಂದು ಉಂಡು ನೀನು ಹಾಲು ಮಣ್ಪುಂಡು ಇನ್ಕಲ ಲೆಕ್ಕಂತ ನಕಲು ಬಂಡೇನೆ ಅವು ಆತ ಬೇನೆಡ್ ಬಂದ್ಪುಂಡು ಆತಾಜಿ ಎಂಕ್ಲು ಮಾತ ಇನಿಕಲ 48 ಮತ್ತು 2 ತಿಂಗಳು ಹೆಚ್ಚ ವ್ರತ ಮತ್ತು ಬರೋಣ ನನಗೆ ಕಾಂಡೆ ಮಾಲೆ ಬಡ್ನಿ 10 ಇರುಮುಡಿ ಕಟ್ಟುನಿ ಟ್ರೈನ್ಗೆ ಟಿಕೆಟ್ ಆತನು ಎಡೆ ಮುಗೀನಿ ಎಂಕ್ಲೆಗಳ ನಿಜ ದೋಷ ಎಂಕ್ಲೆಗಳ ಉಂಡು ಗುರುಸ್ವಾಮಿನ ಕ್ಲೆಗಳ ಉಂಡು ತಪ್ಪು ಅಕಲ್ ಮಂತಿರ್ಲಾಯ್ಕೆ ಕಾರಣ ಕರ್ತೇವೆ ಎಂಕುಲತ್ತೆ ಅಂಚ ಪಂಡಿತ ತೋಜಾವ ಮುಖದಾದವನು ಮಿಟ್ಟ ಕಾಲದ ಒಂದು ಆಯ್ಲಕ್ಕೆ ನಮ್ಮಲ್ಲ ಪರಿವರ್ತನೆ ಆಡು ಅನುಕೂಲ ಶಾಸ್ತ್ರ ಪರಿವರ್ತನೆ ಆಡು ಪಣಿಯರ ಬಲ್ಲಿ ಒಂದು ಅಂಚ ಪಣ್ಕೊಂಡು ಹೊರಗು ತೆರಿಪ ಅಂದು ಪಾಲನ ಮನ್ಪೆಲ್ಲ ಸಾಧ್ಯಜ್ಜಿ ಇತ್ತೆ ಇರುಮುಡಿ ಶಾಸ್ತ್ರ ನಮ್ಮ ಈ ಮರ್ಗಿಲ್ಡ್ ನಮ್ಮ ಇತ್ತೆ ಮುಲ್ಪ ಈ ದೇವಸ್ಥಾನ ಇರುಮುಡಿ ಕಟ್ಟು ನಚ್ಚಿನ ಒಂಜಿ ಕಾರ್ಯಕ್ರಮ ಮಾಡಿ ದಾದ ಮಾತ ವಿಶೇಷ ಉಪ್ಪು ನಡಪುನು ಇರುಮುಡಿ ಕಟ್ಟು ಬಣ್ಣಗ ಎಂಕಲ್ನ ಲೆಕ್ಕಾಚಾರ 40 ಕನಿಷ್ಠ ಬಣ್ಣ ಪನ್ಪೆ ಮಾಲೆ ಪಾರ್ದು 48 ದಿವಸದ ವ್ರತಾಚರಣೆ ಅದಕ್ಕೆ ಇರುಮುಡಿ ಕಟ್ಟು ಪೋಯಿನ ಕಲ್ಪ 48 ಮೈಲ್ ಮಲೆ ನಡಪುನ ಕಡ್ಡಾಯದ ಅವಡು ಅಪ್ಪಣ್ಣ 48 ದಿನದ ವ್ರತಟ್ಟು ಇಡೀ ನಮ್ಮ ಸನ್ನಿಧಾನ ಪೋ ದೇವರನ್ನು ತೂಪೊಂಡ ಈ ನಿಖಲು ಮಲ್ಪೊಂಡ ವ್ರತಾಚರಣೆ ಅವು ಸಾಧ್ಯ ಆಪುಂಡು ಇಜ್ಜಿಂದ ಒಟ್ಟಾರೆ ದಾನವಂಡ ಎಲ್ಲ ಶಬರಿಮಲೆ ಪೋತೆ ಬೈದೆ ಆರಬಲ್ಲಿ ಸರಿಯಾದ ನಮ್ಮ ಮಾಲೆ ಪಾಟ್ನಕ್ಕೆ ಆಯ್ತು ಆ ಫಲನು ನಮ್ಮ ಸನ್ನಿಧಾನ ಪೋದು ಪಡೆಯೊಂದು ಬರಡೊಂದು ಏನಕ್ಲೆ ಬೋಧನೆ ಮಲ್ಪೇನು ವ್ರತ ಇಂಚ ಮಲ್ಪುಡು ನಮ್ಮ ನಡೆ ನುಡಿ ಆಚರಣೆ ಇದು ಮಾತ್ರ ಸರಿಯಾದ ರೀತಿದ ಸಾಧಿ ತಪ್ಪಂದ ಲೆಕ್ಕ ನಮ್ಮ ಮೂಲೆ ಉಪ್ಪ ನಂಗೆ ದಾಲ ಆಯ್ಸತ್ತು ಊಟದಾಗಲ ಬತ್ಕೊಂಡು ಸ್ವಾಮಿ ಆ ಸ್ವಾಮಿ ನಂಚು ತೂಲ್ನೆ ಅವಣ್ಣ ನಂಗೆ ಅವು ಅನುಕೂಲ ಆಪಣು ಅಕ್ಲಾಗ ಸುರುಳು ಎತ್ತದು ಬಾಮಿದು ಮಲ್ಪಡ್ತಿ ಎಂಗೆ ಗೊತ್ತಾಪಣು ಅನ್ಪೇನು
ಜಾಗ್ರತೆ ಮಾಡ್ಕೊಂಡು ನಾವು ಒಂಜಿ ಭಯ ಆಗ್ಲಿ ಓ ಗುರುಸ್ವಾಮಿಗೆ ಗೊತ್ತಾಪುಂಡು ಗುರುಸ್ವಾಮಿ ಅನ್ಕೊಂಡು ಗುರುಸ್ವಾಮಿ ಗೊತ್ತಾರ ಬಲ್ಲಿ ನೋಡ್ಕೊಂಡು ಒಂಜಿ ವಿಷಯ ಇಡಪ್ಪುಂಡು ఒక ಒಂಜಿ ತೂಲೆ ಇನಿಕಲ ಮುಲ್ಪ ದುರಭ್ಯಾಸಡು ಬೀಡಿ ಸಿಗರೇಟ್ ಡ್ರಿಂಕ್ಸ್ ಎಲ್ಲ ಗೊತ್ತಾಣ ఆయన అప్పగానే పిడాయబడు ఊళ్ళో ప్రవేశ జాగ ಆತನ ಉಂಡು ದುರಭ್ಯಾಸಲ ಹೆಚ್ಚಿನಕ್ಲು ಬೀಡಿ ಸಿಗರೇಟ್ ಇಜ್ಜನಕ್ಲು ನಿನಗೆ ಏರ್ಲಿಜ್ಜೀರಿ ಆಣ ಮೂಲು ಈ ಸಂದರ್ಭ ಬಿಡ್ಬೇಕು ನಿಕ್ಲು ಈ ಸಂದರ್ಭ ಬಿಡೋತ್ತು ಬಾಕಿ ಟೈಮ್ಲ ಬಿಡೋಡು ಯಾಬಣ್ಣ ನಮ್ಮ ದುಂಬು ಸಂಸಾರಕ್ಕೂ ಬಾಧೆ ಅದು ಇಲ್ಲದಕ್ಲ మనం దూరీకరిస్తారు పోయారు మాలే పాడినందుకు ఇంట్లో బాలే ఆడిపోదు మాలే పాడి ఎండ అయ్యింది పనిపాడు ಕೆಲವು ಸ್ವಾಮಿನಕಲು ಮಾಲೆ ಪಾಡ್ದಲ ಈ ಬೀಡಿದ ಐನಪುರ ಬುಡುಪು ಚೇರು ಅಂಡ ಈ ಮರ್ಗಿಲ್ದೆ ಅಕಲು ಮಾಲೆ ಐನು ಬುಡೋಡೆ ಮಾಲೆ ಪಾಡನ ಐನು ಬುಡೋಡೆ ಮನ್ಪೇರ್ನ ಐದು ಬೊಕ್ಕ ಮಾಲೆ ದೆತ್ತಾಯಿ ಬೊಕ್ಕಲ ಕ್ಷೇತ್ರ ಬದಲಾವಣೆ ಆವಡು ಸಂದೇಶ ದುರಭ್ಯಾಸ ಅಂಚಿತ ದುರಭ್ಯಾಸ ಬುಡ್ತಿನಕ್ಲೇರು ಅಲ್ಕ ಬದಲಾವಣೆ ಆಯ್ತಾ ಶಬರಿಮಲೆ ಯಾತ್ರೆದ ಉದ್ದೇಶನೆಂದುವೆ ಒಂಜಿ ಸಂಸಾರದ್ದು ಒಂದೇ ಸಂಸಾರದ್ದು ಪಿದಾಯ ಆಯ್ನಕ್ಕಳು ಕೂಡ ಸಂಸಾರ ಸೇರಡು ಎಂಗಳ ಉದ್ದೇಶ ಸಂಸಾರ ಸೇರಡು ಜನಾನಿಗಳು ಪರಿವರ್ತನೆಗಳು ದುಮ್ಮಿನ ದುಷ್ಟ ಪ್ರವರ್ತಿలో ಉಂಡ ಐನು ಬುಡ್ದು ಇಲ್ಲಡೆ ಅಪ್ಪ ಅಮ್ಮಗ ಸಹೋದರ ಮಕ್ಕಳಿಗೆ ಒಂದು ಎಡ್ಡ ಆಯಿಗೆ ಶಬರಿಮಲೆಗೆ ಹೋದ ಎಡ್ಡ ಎಂದು ಪಣ್ಪಾಡು ದೇವರ ಅಂದು ಇಲ್ಲ ಪುದಾರ ಮತ್ತೆ ದೇವರಿಗೆಲ್ಲ ಪುದಾರ ಎತ್ತೆ ಶಬರಿಮಲೆಗೆ ಪೋಯೆ ಎಡ್ಡ ಏನು ಆತ ನನಗೆ ಪಣ್ಪಾದು ಕೊರಲೆ ಅನ್ಪೆ ಖಂಡಿತವಾದ ಭಾರಿ ಶೋಕ ಆತನು ಭಾರಿ ಪೊರ್ಲ ಆತನು ವಿಶೇಷವಾದ ಸುಳ್ಮೇಲೆ ಸಂದೇಹ ಅಂತ ಗುಳಿಗ ದುಂಬು ಓಲಿ ಇತ್ತನೆ ಮೂಲೆ ಇತ್ತನೆ ಒಂದು ಸಾಧಾರಣ ಬೇಚಂಟ ಬಣ್ಣಕ್ಕೆ ಇಂಗ್ಲಿಗೆ ಆಶ್ಚರ್ಯ ಅಂడి ಮೂಲ ತೂನಗೆ 71 ಆಕ್ಸಿಡೆಂಟ್ ಅವು ಒಂದು ಐಕದಾಲನ ಮೂಲೊಂದು ಅಕ್ಕಲೊಂಜಿ ಎಂಚಿನಾಲನ ಪಟ್ಟೆ ಪರಕ್ಕೆ ದಾದಲ್ನ ಪನ್ಪುನಂಚಿನ ಕ್ರಮಕ್ಕಲ ಮಲ್ಲ ವಿಶೇಷ ಇಂಜಿನ ಬಣ್ಣಗ ಮೂಲ ಆನಗ ಅವಳು ಹೊರಗಜ್ಜಗಲ ಕೋಲ ಅವಳು